ಬುಕ್ ಬೇಡ ಹೋಗು ಬುಕ್ಕು ಎನ್ನ ಮಗನ ಫೋನ್ ಮಾಡ್ತಿದ್ದೆ ಅಲ್ಲ ಏರ್ ಬಾತೀರ್ ನೀವು ನಮ್ಮ ಮಗ ಅಲ್ಲಿಂದ ಮೊಬೈಲ್ ಹಾಕಲು ಕೊಡತೈತೆ ಪೊಲೀಸ್ ಹಾಕಲು ಹೆಂಗೆ ಗೊತ್ತಿದ್ದು ಏರ್ ಫೋನ್ ಮಾಡ್ತಾನಂದ Deton, engkau nate, das berpilih kemal beli. ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ಲಾಕ್ಸ್. ಇನ್ನು ವಿಷಯದಾದ ಪರ್ನಾಗ ಕೋಡೆದ ಟಿಕೆಟ್ಗಳು ಬಜ್ಜಿ ಮತ್ತು ಸುಲ್ತದ ಒಂಚೂರು ಬಚ್ಚಿದಿತ್ತನು ಇನ್ನಿತ ವಿಷಯದಾದ ಪರ್ನಾಗ ನಮ್ಮ ಕೆಲವೊಂಜಿ ನಮ್ಮ ತುಳುನಾಡು ಒಂಜಿ ಫೇಮಸ್ ಸಿಂಗರ್ಸ್ ನಕಲು ಇರುವಾಗ ಸಿಂಗರ್ ಏನ ಫ್ರೆಂಡ್ ನಕ್ಲೆ ಬೊಕ್ಕ ಏನ ಎರಡು ಒಂಜಿ ಫ್ರೆಂಡ್ಸ್ ನಕ್ಲೆ ಒಂಜಿ ಇತ್ತೆ ಫ್ರ್ಯಾಂಕ್ ಕಾಲ್ ಮಲ್ ಪರೆಂಡು ಕಾಲ್ ಮಲ್ತದು ಅಕು ದಾದ ಪಾತಿರ ಕೆಲವು ಬಿಸಿ ಇತ್ತದನ್ನ ಕಟ್ ಮಾಡ್ಬೇರು ಮಲ್ಲೆ ಆಗ್ತದೆ ಪಂಡ್ರೆ ಅಜ್ಜಿ ಕೆಲವು ಬೆಚ್ಚದ ಮನೆ ಉಪ್ಪು ಅಂಚ ಏನು ವಿಡಿಯೋಗ್ರಾಫರ್ ಅದು ನಮ್ಮ ಜೊತೆ ಇವರಿದ್ದಾರೆ, ಕ್ಯಾಮರಾಮನ್ ಆಗಿ ಇದ್ದಾರೆ ನೋಡಿ ಮಂಜೇಶ್ವರ ನಮ್ಮ ಜೊತೆ ಇದ್ದಾರೆ. ಎಸಿತೆ ನಮ್ಮ ಫಸ್ಟ್ದ ಕಾಲ್ ಏರಿಗೆ ಪನ್ನಗ ವಿಶ್ವಾಸ್ ಗುರುಪುರ ನಮ್ಮ ನಿಕುಲೊಂಜಿ ಕಪಲ್ಸ್ ಸಿಂಗರ್ಸ್ ಅಂತ ತೂದಿಪ್ಪರು ವಿಶ್ವಾಸ್ ಗುರುಪುರ ಅಂಚಿನ ಮಲ್ಲಿಕಾ ಮಟ್ಟಿಂದು ಮಲ್ಲಿಕಾ ಕಮಲ್ ಮುರ್ಚಿ ಇತ್ತೆ ವಿಶ್ವಾಸ್ ಅನ್ನ ಮಲ್ಪುಗ ಕಾಲ್ ಅರ್ಧಾದ ಪಾತಿರ ಏರ್ಗೇನ್ಗ ಕಾಲ್ ಮಲ್ಪುಗ ಉಂತ್ರಿ. ಹಲೋ ಯಾರು ಮಾತಾಡ್ನು ಯಾರು ಮಾತಾಡ್ನೊಂದು ವಿನೋದ್ ಓಲ್ತಾ ಇಡೋದು. ಹಲೋ ಹಲೋ ಒಂದು ಮಾತಾಡಲ್ಪ ಒಂದು ಎಮ್ ಸಿ ಅಂದ ಈಗ ಅನ್ನು ನಂಬರ್ ಹೋಗಿ ಅನ್ನು ಎಲ್ಲ ಅವು ಪೇರಿಂಜೆಡ್ ಬರ್ರೆ ಅವು. ಹಲೋ ಎಲ್ಲ ಪೆರಿಂಜೆಡ್ ಒಂಜಿ ಮದಿಮೆಂಡತ್ತ ಮದ್ರಂಗಿ ಆಯ್ಕೆ ಬರ್ಪುನ ಅಯ್ಯ ಹಂಗೆ ಅನ್ನು ನಂಬರ್ ಗೊರಿ ಬೊಕ ಎಂತಿನ ಆ ಏನ ನಂಬರ್ ಕೊರ್ನ ಪಂತಿದ್ಯಾರ ಅನ್ನು ಗೊತ್ತಂಡ ಅನ್ನು ಗೊತ್ತಾಯ್ತು. ರಾಕೇಶ್ ಆಯ್ನ ಅಂದ ಓಕೆ ಲಾಸ್ಟ್ ನಮ್ಮ ದಿನೇಶ್ ಕುತ್ಕೊಳ್ಳಿ ಮಿರೇ ಮಲ್ತಂದುಲ್ಲ ಕಾಲ್ ಅರ್ಧಾದ ಮಾತಿರೋರಿಗೆ ಏನ್ಗ ಬಲೆ ಗೈಸ್. ಹಲೋ ಗ್ಯಾಸ್ ಹಾಕುಲ ಹಲೋ ಒಂದು ಗ್ಯಾಸ್ ಅನ್ನು ಒಂದು ಗ್ಯಾಸ್ ವೆಲ್ಡಿಂಗ್ ಮಲ್ಪನಗಳು ಫಂಡ್ ಇರ್ಬೇಕ ಅತ್ತ ಗ್ಯಾಸ್ ತಗೊಳ್ಳು ಹೆಂಕಲ್ಲ ಅಮೂಲು ಉಂದಾತನ ಒಂಜಿ ಗಾಡಿದ ಹೆಂಗ್ ಜಯ ಕೊರ್ನಿ ಪೇರಿಂಜದ ಇರೇ ಫಾನ್ ಮಲ್ತ ಒಂದು ಏರ್ ಫನ್ಲೆಗೆ ಸಿದಾಟಿರ್ದ ಏರ್ ದಿನೇಶ ಬಂದಿರ ಅಂದ ಹೆಂಗ್ ಪೇರಿಂಜದ ವಾತೇರ್ನ ಮಗ ಅವೆಂಕಲ್ಲ ಓಮಿನಿದ ಅಡಿತ ಒಂದು ಪೋತುಂಡು ಒಂಜಿ ಅವು ತೆಂಗುಲ್ ದಾದ ಅಡೆಗೆ ಕನ್ನಡ ಪಾರ್ಸಲ್ ಅವನೇನು ಆಯ್ತಾ ಎಂಟ ದೆಪ್ಪುನು ಅವು ಎಂಟ ದೆಪ್ಪುನು ಇದ್ದಾವೇನು ಅನ್ನು ಕೊರ್ನಿ ನಂಬರ್ ತೆಂಗ್ಳು ಇತ್ತ ಕನ್ನಡ ಒಡೆ ಕನ್ನಡ ಇತ್ತಾವು ಅಂದ ಅವತ್ತು ಎಂಟು ದೆಪ್ಪು ಹಲೋ ಆಯ್ತಾ ಅಡಿತ ಓಮಿನಿದ ಅವು ಎಂತ ದೆಪ್ಪುನು ಮಗ ಆಯ್ತು ಸ್ವಾನರ್ ಮತ್ತೆ ಇದ್ದೇನು ಎಂಕಲಡ ಅಮ್ಮೆ ಒಮ್ಮೆ ಹಲೋ ಅವು ಎಂಚ ದೆಪ್ಪುನು ಮಗ ಅನ್ನೋಡ ಫಾರ್ಮ್ ಫಾರ್ಮ್ ನಿಕ್ ಆ ಎಂಕ ನಂಬರ್ ಕೊಡ್ದು ಪೋಯಮ್ಮ ದದ ಅಮ್ಮೆ ಮೂಲು
ಹಲೋ ಹಲೋ ಇತ್ತು ಅವು ಎಂಚಿನ ಮಲ್ಪುನ್ ಮಗ ಅವಿನಿತ್ತೆ ಅವು ಎಂಕ್ಲೆಗ್ ಓಮಿನಿ ನೆಗ್ ತೋಟ ಮಾತ ಕೊನಪಿನ ಅವು ಆಯ್ತಾ ಅಡಿತ ಒಂಜಿ ಪೋತುನಿಗೆ ಗ್ಯಾಸ್ ಒಂದು ಪೋಪಿನ ಪುಗೆ ಪೋಪಿನ ಅಂದ ಪುಗೆ ಪೋಪಿನ ಪೋತುನಿಗೆ ಅವು ಪುಗೆ ಬಾರೊಂದಿಜಿ ಕಪ್ಪು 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 ಬರ್ಪುನು ಪುಗೆ ಅಂದ ಸೌಂಡ್ ಬರ್ಪುನು ಅವು ತೆಂಗ್ಲೆ ಪೋಡಿಗೆ ಅಪ್ಪುನು ಏಪ ಬೂರ್ನೊಂದು ತಿರ್ತು ಅಂಜಿತ್ತೆ ಅವು ಐತೆ ಯಾನು ಎಂಜಿನ ಅಲ್ಪುನು ಏಪ ಕನ್ನಡ ಪಾಠಶಾಲ ಅವೇನು ಉಂದೇನು ಅಂದ ತೀರ್ಥ ತೀರ್ಥಪುರ ಆತನಿತ್ತ ಅದಾಯ್ತ ಅಲ್ಪುನ ಇಂಗ್ಲೆ ಪೋಟಿಗೆ ಯಾವ್ದು ಅಮ್ಮೆ ಹಲೋ ಅತ್ತಮ್ಮ ಅವು ಇತ್ತಿ ಬರ್ತದೆ ನಿಕುಲು ದೆಪ್ಪುನು ಒಂದು ಅಂಡ ಎಂತ ಪನ್ಪಾರವು ಕಾಸು ಬರೋಲಿ ಏಟೆಗ್ ಗ್ಯಾಸ್ ಸ್ಟ್ಯಾಂಡ್ ఇంకా ఇల్లదలా ఆపు చేతావు గ్యాస్ అన్ను పడ్డట్టు పోతే అన్నుడ కనిపి అన్నది అమ్మే అన్నుడ నీ పాన్ పనిపారు బ్యాగ్ అవా ఆవు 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 హలో ఆవు ఆవు ನಮ್ಮ ಗ್ಯಾಸ್ ವೆಲ್ಡಿಂಗ್ ರೆಕಾಲ್ ಅಂತ ನಮ್ಮ ಕುಡಿಂಜಿ ಸಿಂಗರ್ ಉಳ್ಳಿ ರೆಕಾಲ್ ಅನ್ಪುಗ ಎಸ್ ರೆಡಿ ಗೈಸ್ ಹಲೋ ಹಲೋ ಯಾರು ಯಾರು ಮಾತಾಡ್ನ ಕೃತಿಕಾ ಕೃತಿಕಾ ನದ ಅಮ್ಮೆ ಓ ಅಮ್ಮೆ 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 ಒಳ್ಳೆ ಚುಮ್ಮಿಲ್ಲ ಬಾ ಗೋಡುಮ್ಮಿ ಹಲೋ ಒಂದು ಪದ್ಯ ಅನ್ಪುನಾಕುಲಾತ ನಿಕುಲು ಒಂದು ಸೋಮವಾರ ಒಂಜಿ ಅವು ಮಧ್ಯಪದಕ್ಕೆ ನಿಕುಲು ಪಂತ ಅಮ್ಮೆ ಪಂತಲ ಹಲೋ ಒಂದು ಸೋಮವಾರ ಎಂಕಲ್ ಅಲ್ಪ ಒಂಜಿ ಮದ್ಮೆ ಉಂಡತ ಐಕ್ ನಿಕ್ಲೆ ಪದ್ಯ ಅನ್ಪಗ್ಲ ನಂಬರ್ ಕೊರ್ರೋಲು ಅಂಚ ನೀ ನಿಕುಲು ಬರ್ಪುನಂತ ಅವು ಸೌಂಡ್ ಮಾತ ಬೋಡತ್ತಮ್ಮ ಪದ್ಯ ಅನ್ಪುನಾಕುಲು ಮುಲ್ ಬೆದ್ರದ ಇದು ಯಾರು ಜಯ ಪಾತಿರ್ನು ಜಯ ಪೆರಿಂಜೆ ಇರ್ದು ಪೆರಿಂಜೆ ಅಂದು ಮುಲ ಎಲ್ಲ ನೆಂಜಿ ಬೆದ್ರಾಡ್ ಮದ್ಮೆ ಉಂಡತ ಹಾಲ್ಡ್ ಸೋಮವಾರ ಸೋಮವಾರ ಅಂದು ಸೋಮವಾರ ಮದ್ಮೆ ಉಂಡತ ಅವು ನೀಕಂಗ ಪದ್ಯ ಅನ್ಪುನಾಕ ಉಳ್ಳಿರಿಗತ ಮೊಲ ಅಮ್ಮಿ ಪಂಡೋಲು ಏನ ಮಗಲ್ ಅಂದು ನಿಕಡ ಪಂತಳಿಗತ್ತೆ ತೆಂಚಿನ ಅನ್ಪುನಮ್ಮ ಅತ್ತ ನಿನ್ನ ನಂಬರ್ ನಂಗೆ ಅಮ್ಮೆ ಹಾಲು ಒಡೆ ಬೋತೋಲು ನಿನ್ನ ನಂಬರ್ ಕೊರಿಯೋಲ್ ಮಗ ಹಾಲು ಒಡೆ ಬೋತಲ್ಲ ನಂಗೆ ಅಮ್ಮೆ ಮೂರು ಒಡೆ ಬೋಯಲು ಮಾರ ಇತ್ತ ಇತ್ತ ಅವು ಇತ್ತ ನಿಗಳು ಏತ್ ಜನ ಬರ್ಪಿನಮ್ಮ ಬುಕ್ ಬೇಡ ಓ ಬುಕ್ಕು ಅಂದ ಎಂಗ್ಲೈತೆಲ್ಲ ನೀವು ದಾದ ಗೊತ್ತುಂಡ ದಾರೆ ಕಾಂಡ ಎಂಗ್ಲಿಗೆ ಎಡ್ಮರಿಕ್ ದಾರೆ ಅಂಚ ಅವು ಅದು ಬಕ್ಕ ಅವ್ನು ಹಾಲ್ಡ್ ಪುರ ಗೊಬ್ಬ ಇರತ್ತ ಅಬ್ಬಕ್ಕ ಪದ್ಯ ಅನ್ಬೇಕು ಮತ್ತೆ ಬೋರ್ಡಿಂಗ್ಲೆ ಅಮ್ಮಿ ಪಂಡೋಲು ನಂಬರ್ ಪಪ್ಪ ಇರೋ ಒಂದು ಮಲ್ಪುಲಿ ನಂಬರ್ ಅಲ್ಲ ಒಂದು ಪದ್ಯ ಅನ್ಪಲ್ಲ ನಂಬರ್ ಪಂಡೋಲು ಅಂಚ ಏನ ಏನ ಮಾನಸ ಮಾನಸ ಮಗಲ್ನ ಉದಾರು ಅವು ನಿಕಲ್ ಪದ್ಯ ಅನ್ಪ ಮತ್ತೆ ಉಂಡುಗೆ ಟೀಮು ನಿಕಲ್ನ ಅವು ಅಂದ ಅವು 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 ಅಂತ ಬುಕ್ ಓಡೋಣ ಅದು ಅಮ್ಮಿ ಬರೋಡು ಆಮೇಲೆ ಅಮ್ಮಿ ಮತ್ತೆ ಕಡೆಗೆ ಫಾರ್ಮ್ ಮಾಡ್ಕೊಡುವಾಗ ನೀವು ಏತ್ ಜನ ಆಟ ಅವು ಏತ್ ಜನ ಬರ್ತೀನಿ ನೀವು ಹಲೋ ಟೋಸ್ಟ್ ಹಾಂ ಬಾ ಬಾ ಹಾವು ಅಮ್ಮೆ ಹಾಂ ಹಾಂ ಪದ್ನೆ ಸರ್ ಆಪುನ ಅವ್ರು ಒಂದು ಸೌಂಡ್ ಉನ್ನತ ಬಾಕ್ಸ್ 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 ಅನ್ನುಲ್ಲಿ ಅನ್ನು ನಮ್ಮ ಅನ್ನುಡ ಪನ್ಪ ಅನ್ನು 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 ಇದು ನಾವು ಡೆಕೋರೇಷನ್ ಮಾತ ಉಂಡಾತ ನಿಂತು ಮಾತ ವಾಯ್ ಮಲ್ಪುನ ಅನ್ನು
ఒక జయలో ఉಳ್ಳಿ జయ నమ్మ ಗೊತ್ತಾಂಡ నీకు ಗೊತ್ತು ಅಲ್ವಾ ಅಮ್ಮೆ ನದೇವ ಚುಮ್ಮೆ ಅಮ್ಮೆ ಅಲ್ಲ ಅಂದೆ ಅಲ್ಲಿ ಓಡಿ ಗೊತ್ತುನ ಅಲ್ಲಿ ನಂಬರ್ ಕೊಡ್ದು ಹೋಯಲ್ಲ ನೀನು ಪುದರ್ದ ಮಗ ಹಾಂ ಕೃತಿಕ ಆವ್ ಅದು ನಿಂಗೆ ಅವು ಏತ್ ಜನ ಬರ್ಪಾರ ಬಣ್ಣಮ್ಮ ಎಲ್ಲ ನೀ ಅಂದ ಒಲ್ಪಾಡ್ದೆ ನಿಕ್ಕಲು ಮಾಲ ಬಂದು ಒಲ್ಪಾಡ ಮಗ ಹಾಂ ಬಜ್ಜಗೊಳ್ಳಿ ಹಾಂ ಕೇಂದ್ರ ಕಾರ್ಲ ಆತ ಗೊತ್ತಾನ ಮಗ ಅನ್ನುತ್ತೆ ಅಮ್ಮಿ ಮತ್ತೆ ಕಡೆಗೆ ಫೋನ್ ಮಾಡ್ತಾವ ಈಗ ಪದ್ಯ ತುಂಬದ ಮಾತ ಫನ್ ಪರತ್ತ ಮಗ ಆವ್ ಅಮ್ಮೆ ಮೂಲ ಅಮ್ಮೆ ಆವ್ ಕಟ್ ಉಂಟು ಮಗ ನಮ್ಮ ಇವತ್ತಿನ ಕಟ್ಟೆಕಡೆಯ ಒಂದು ವ್ಯಕ್ತಿ ಯಾರಪ್ಪ ಅಂದರೆ ನಮ್ಮದು ಸುಧಾಕರ್ ಶೆಟ್ಟಿ ಬೆದ್ರ ಖ್ಯಾತ ಸಂಗೀತಗಾರರು ಈಗಲ ಡ್ರಾಮದ ಮ್ಯೂಸಿಕ್ ಡೈರೆಕ್ಟರ್ ಯಾರು ಯಾರಿಗೆ ಕೊಂಚ ಕಾಲ್ ಮಾಡ್ತದಿಲ್ಲ. ಹಲೋ ಏನ್ ಮಾತಾಡ್ನು ಒಂದು ಮ್ಯೂಸಿಕ್ ತಾರ ಮದ್ರಂಗಿ ಮಾತಾ ಮದ್ರಂಗಿದ ನಾಟಕ ಅದಾನ ಒಂದು ನಂಬರ್ ಹೆಂಗ್ ಬೇಕು ರೀ ಸಚ್ಚಿ ಕಲ್ಲ ಉಂಟ್ಕೊಡ್ದ ಒಂದು ಹಲೋ ಹೆಂಗಲ್ಲ ಸೋಮವಾರ ಮದ್ರಂಗಿಗೆ ಡಿಜೆ ತಗೊಳ್ಳು ಒಂದೇ ನಂಬರ್ ಕೊರಿ ಸಚ್ಚಿ ಅಂದೆ ಮೂಲ ನಮ್ಮ ಕಲ್ಲ ಹುಡ್ಕೊಡ್ದಲ್ಪ ಅಶ್ವತ್ಥವ್ರ ಅಶ್ವತ್ಥವ್ರ ಅಲ್ಪ ಹತ್ತು ಮಗ ಅಲೋ ಒಂದು ನಿನ್ನ ಪುದಾರ್ದ ಸುಧಾಕರ್ ಒಂದು ಅವೇ ಡಿಜೆ ತಗೊಂಡು ಏತ್ತ ಪನ್ವೀರ್ ಹಾಕಲು ಅಂಡ ಬೊಕ ಸಸ್ಯ ಬಂಡೆ ಸುಧಾ ಅವೇ ಮ್ಯೂಸಿಕ್ ಕಮ್ಮಿ ಒಂಜಿ ಮೂಜಾರ 4 ಸಲ ಪನ್ಪೇರೆ ಪಪ್ಪ ನೀರ್ ನಂಬರ್ ಕೊರ್ನ ನಾಟಕ ಮಾತ ಉಳ್ಳಾರ ನಿಕುಲು ಒಲ್ತಾ ನಿಕಲ ಕುರುಪು ಬೆದ್ರ ಆತ ಅಂತ ಅವೇ ಡಿಜೆ ದೇವ ನಿಬೋದು ಮಗಲ್ಲ ಮದ್ಮೆ ಅಂಬಿನ ಅಂದ ಐತೆ ಮತ್ತೆ ಕಾಮಿಕ್ ಮಾತ ಬೋಡು ಐಕ್ ಅಂದ್ ಅವ ಎಬ್ಬಕ್ಕ ಫಾನ್ ಅಲ್ಪ ಸಚ್ಚ ಕೇಂದ್ರ ಕಲ್ಲ ಉಂಟದ ಅಮ್ಮೆ ಇಂದು ಏರೇ ಮಲ್ತೀನಮ್ಮ ಆವ್ ಹಲೋ ಅಮ್ಮಿ ಮಲ್ತೋಲ್ಲ ಫಾನ್ ಅಮ್ಮಿ ಬೊಕ ಮಲ್ತೋಲ್ ಫಂಡೋಲಿಕ್ಕೆ ಹಬ್ಬಕ್ಕೆ ಇತ್ತು ಫಾನ್ ಮಲ್ತೀನಿ ನೀರಿಗೆ ಹಾಲು ಮೊಬೈಲ್ ಬರ್ತದೆ ಹೋಯ್ಲು ಮಗ ಅಲ್ಲ ಅಂಗ್ಲ ಮೊಬೈಲ್ ಮಲ್ತನ ಇತ್ತೇನು ಪದ್ಯದಾಗ್ಲಿ ಮಲ್ಪೆ ಬಂದು ಹೋಯ್ಲು ಅತ್ತೆ ಆವ್ ಯಾನ್ ಅಲ್ದ ಕೇಂದ್ರ ಪನ್ಪೆ ಎಡ್ಡೆ ಪದ್ಯ ಪನ್ಪರತ್ತ ಇರೆ ಹಲೋ ಕೃತಿಕಾ ಅವರೇ ಹೇಗಿದ್ದೀರಾ? ನಾವು ನಿಮಗೆ ಫ್ರ್ಯಾಂಕ್ ಕಾಲ್ ಮಾಡಿದ್ದೀವಿ. ನಾವು ಯಾರಂತ ನಿಮಗೆ ವಾಯ್ಸಲ್ಲಿ ಗೊತ್ತಾಗುತ್ತಾ? ಪರವಾಗಿಲ್ಲ, ನಾವು ನಾಡಿದ್ದು ವಿಡಿಯೋ ಬರುತ್ತೆ, ಇದು ಫ್ರ್ಯಾಂಕ್ ಕಾಲ್ ಇದು, ಅವಾಗ ನೋಡಿ ಯಾರಂತ. ನಿಮಗೆ ಒಂದು ಮೂಡಬಿದ್ರೆ ಯಾರ್ದು ಪರಿಚಯ ಇದೆ? ಸಿದ್ದಗಟ್ಟೆ ಅಜ್ಜ ಯಾರ್ದು ಪರಿಚಯ ಇದೆ? ಹೌದು. ಬೇರೆ ರಾಜೇಶ್ ಅಂತ ಅವರದ್ದು. ಬೇರೆ ಸಿದ್ದಗಟ್ಟೆ ಯಾರಿಲ್ಲ, ನೆನಪಿಲ್ಲ. ಪರವಾಗಿಲ್ಲ, ಅದರ ವಿಡಿಯೋ ಬರುತ್ತೆ ನೋಡಿ. ಓಕೆ,
ಮನೀಶ್ ಅಂತ ಯಾರ್ದು ಪರಿಚಯ ಇದೆಯಾ? ಯಾನಿಕೆ ಇದೆ ನಾಯಿ. ಹೆಂಗೆ ಏ ಕೃತಿಕ ಮಾಳ ತೂಲ ನಾನು ಎಲ್ಲ ಏನ ಪುದರ್ ಪಂಡು ಜತ ನಿಕ್ಕೊಂಡು ನನ್ನ ರೋಸ್ಟ್ ಒಂದು ಅಮ್ಮೆ ಪದ್ಯ ಅನ್ಪ ನಮ್ಮೆ ಅಂದ ಕೃತಿಕ ಆಯ್ತು ಎಲ್ಲ ಬೈಯಂಡು ಒಂದೊಂದು ತಯಾರು ವೀಡಿಯೋ ಬಿಡುಪ ಅಪ್ಪ ഞാനത്ത് ഷെയർ ಮತ್ತು ಸಪೋರ್ಟ್ ಮಾಡ್ಕೊಡಿ ಇಂಕ್ಲೆಗೆ ಹೊಸ ಕಲಾವಿದರಿಗೆ ಓಕೆ ದಾಲೆಜ್ಜಿ ಎಂಚೋಲ ಅಮ್ಮೆ ಸರಿ ಸರಿ ಸೋಮವಾರ ಉಂಡವ ನಿಕ್ಲೆಗೆ ಸಮಾಜ ಮಂದಿರಡು ಪದ್ಯ ಪಂಡ್ರಂಡು ಹಾಲ್ಡ್ ಅವ ಹಲೋ ಯಾರೊಂಚಿ ಫ್ರ್ಯಾಂಕ್ ಕಾಲ್ ಮಾಡ್ತೀನಿ ಸೆಕೆಂಡ್ ಬಕ್ರ ಈ ಆಯ ಥ್ಯಾಂಕ್ ಯು ಓಕೆ ಸಿದ್ಧಾರ್ಥ ಉಪ್ಪಿರ ಅಂತ ಪಾಸ್ ಆಯ್ತು ಓಕೆ ಜೈ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ ಟೇಕ್ ಕೇರ್ ಹಲೋ ಯಾರು ಮಾತಾಡ್ನ ಓ ಸ್ಟೋರ್ ರೂಮ್ ಅಂದ್ ಏರ್ ಮಾತಾಡ್ನೊಂದು ಹೆಂಗೆ ಫೋನ್ ಮಾಡ್ತದೆ ಅತ್ತ ಹಲೋ ಹಲೋ ರಾಂಗ್ ನಂಬರ್ ಅವು ಈ ಫೋನ್ ಹೊಡ್ಚಾವು ಅವು ಹೆಂಗೆ ಫೋನ್ ಮಾಡ್ತಾ ಇದೀಯ ಹಲೋ ಎನ್ನ ಮಗನ ಫೋನ್ ಮಾಡ್ತಿದ್ದೆ ಹಲೋ ಏರ್ ಮಾತಾಡ್ನೆ ಅವತ್ತ ಏನು ಮಗಲಿಗೆ ಫೋನ್ ಮಾಡ್ತಾತ ಈ ಪವಾತೇರ್ನ ಅವು ಎಂಗ್ಲೇ ಗೊತ್ತಿದ್ದ ಮಂದ ಕೋಡೇರ್ ದಿಂಚ ಸಮಸ್ಯೆ ಒಂದು ಊಟ ಅಲ್ಲಿಗೆ ಫೋನ್ ಮಾಡ್ತಾರೆ ಅಡು ಮೂಜಿ ಒಂದು ಏರ್ ಮಾತೇರ್ನಿ ಅವು ಅವು ಎಂಗ್ಲೇ ಗೊತ್ತಿದ್ವಾಗಿತ್ತು ಮೂರು ಮಲ್ಲ ಮಂಡೆ ಚಡು ಇಲ್ಲಾಡು ಮಾತಾವು ನಿನ್ನ ನಂಬರ್ ನಮ್ಮ ಮಗ ಅಲ್ಲಿಂದ ಮೊಬೈಲ್ ಹಾಕಲು ಕೊಡತೈತೆ ಪೊಲೀಸ್ ಹಾಕಲು ಹೆಂಗೆ ಗೊತ್ತಿದ್ದು ಏರ್ ಫೋನ್ ಮಾಡ್ತಾನಂದಲ್ಲ ದುಮ್ಮೆ ಬಂತ ಅವ ಹೆಂಗೆ ಗೊತ್ತಿದ್ದ ಡ್ಯಾಡಿಗೆ ಫೋನ್ ಮಾಡ್ತಾದಿಲ್ಲ ಹೆಂಗೆ ಗೊತ್ತಿದ್ದು ದುಂಬೆ ಬಂತ ನಾನು ಅವ ಹೆಂಗೆ ಗೊತ್ತಿದ್ದು ಮಗ ಅವಳೇ ಪಾತಿರ್ಲಿ ನಿಗಳು ರಮೇಶ ನನ್ನ ಫೋನ್ ಒಂದು 12 ವಿಷಯದಾರಜೊಂದು ಯಾರಿಗೆ ಕಡೆ ಕಾಲ್ ಮಲ್ತಿತ್ತೆ ಅವು ಕಟ್ಟಾದಿತ್ತು ನಾರನ ಕಾಲ್ ಕಾರಿ ರಿಟರ್ನ್ ಕಾಲ್ ಮಲ್ತದ್ದು ಇದು ಮಾತಾಡಿ ಪಾಪ ಅರಲ್ಲಿ ಪುಲ್ಪ ಬಣ್ಣಗ ಬೆದ್ರಾಡುಲ್ಲೇರು ಅಂಚೆರಿ ನಮ್ಮ ರಮೇಶ್ ಅನ್ನೆ ಮಶ್ರೂಮ್ದ ಅಲ್ಪಂಜಿ ಸೇಲ್ ಮಲ್ತೊಂದುಲ್ಲೇರು ಬೆದ್ರಾಡು ಕೇಂದ್ರ ಮೈದಾನ ಸ್ವರಾಜ್ ಮೈದಾನದ ಅಲ್ಪ ಒಂಜಿ ಶಾಪ್ ಉಂಡಾರ ವಿಸಿಟ್ ಕೊರ್ಪನಕ್ಲ ಅಲ್ಪ ಕೊರೋಲಿ ನಮ್ಮ ಸ್ವರಾಜ್ ಮೈದಾನದ ರಮೇಶ್ ತೋಡಾರಂದು ಕಾರಣ ಎರಗಲ್ಲ ಮಶ್ರೂಮ್ದ ಬೋರ್ಡ್ ಇತ್ತು ಅಂಡ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ ಏನಡ ಅಲ್ಪ ಕಮೆಂಟ್ ಬಾಕ್ಸ್ ಕೇಂದ್ರದಂಡೆಲ್ಲ ಖಂಡಿತ ಅದನ್ನ ಪನ್ಪೆ ಆ ನಂಬರ್ಲ ಪಾಡುವ ನಮ್ಮ ಬಟ್ ಐತೆ ಮಶ್ರೂಮ್ ದಿಕ್ಕ ಬೋರ್ಡ್ ಇತ್ತು ಅಂಡ ಅದು ಮಶ್ರೂಮ್ ಯಾರು ಬೆಚ್ಚೋಡ್ಲೇರು ಎಸ್ ಇತ್ತ ನೆಕ್ಸ್ಟ್ ನೀ ಕಾಲ್ ಬೈದನ್ ತುಕ ಏರ್ನಂದು ಫೈನಲಿ ಇನ್ನಿತ್ತ ಎಂಕಲ್ಲ ಫ್ರ್ಯಾಂಕ್ ಕಾಲ್ ಮುಗಿಂಡು ಒಂಜಿ 3 ಜನಕ್ಕೆ ಸುಮಾರು ಜನಕ್ಕೆ ಮಲ್ತ ಕಾಲ್ ದೆತ್ತಿಜೇರು ಕಾಲ್ ಬರ್ತನ ದೆಪ್ಪೋಡ್ಸಿ ನನ್ನ ಚುರುಪೋಟಿಗೆ ಯಾರು ಶುರು ಹುಡುಗಿದಲ್ಲ ಜಿತ್ತು ಮಾತಿರ್ಗ ಎಸ್ ಇತ್ತ ನಮ್ಮ ಮುಂದಿನ ಸ್ಪರ್ಧೆ ಏನಿಲ್ಲ ನಾವು ಆಯ್ತು ಇವತ್ತಿಗೆ ಇಷ್ಟರ ಮಟ್ಟಿಗೆ ಇಷ್ಟರ ತನಕ ನಮ್ಮ ಜೊತೆ ಒಂದು ಶೆಟ್ಟಿ ಮಂಜೇಶ್ವರ ಶೆಟ್ಟಿ ಜೊತೆ ಎಸ್ ಮಾತಾಡ ಸೋನ್ಮೇಲೆ ನಮ್ಮ ನಿಶ್ಚಿತ ಲಾಗ್ ತಿಕ್ಕೊಂಡ್ವಾ ಬಾಯ್ ಮಾತಾರಿಗ್ಲ